ಇಂಚವರ ಮೀನ್ದ ಫ್ರೈ ಮಲ್ಪಲೆ ಮಸ್ತ್ ಶೋಕ್ ಆಪುಂಡು. ನಿಕುಲು ನನ್ನಲ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ತ್ ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೆನ್ ಆಲ್ ಪಂದ್ ಪ್ರೆಸ್ ಮಲ್ಪಲೆ. ಅಂಚನೆ ಆಯಿನಾತ್ ಜನಕ್ ಶೇರ್ ಮಲ್ಪಲೆ. ಊರಕ್ಲೆಲ ಸೊಲ್ಮೆಲು. ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ಮುಲ್ಪ ಯಾನ್ ಮೀನ್ದ ಫ್ರೈ ಮಲ್ಪರೆ ಕಾಯಿ ಮುಂಚಿ, ಚೂರು ಜೀರಿಗೆ, ಒಂಜಿ ಚಮಚದಾತ್ ಕೊತ್ತಂಬರಿ ಉಂದೆನ್ ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ ಗ್ ಪಾಡ್ದ್ ಸಣ್ಣ ಕಡೆವೆ. ನಿಕುಲು ಏತ್ ಮೀನ್ ಉಂಡ ಅಂಚ ಆತ್ ಕಾಯಿ ಮುಂಚಿ ದೆತೊನ್ಲೆ ಖಾರಗ್. ತುಲೆ ಇತ್ತೆ ಉಂದೆನ್ ಚೂರು ನೀರ್ ಪಾಡ್ದ್ ಸಣ್ಣ ಕಡೆದ್ ಪತರ್ಕ. ಇತ್ತೆ ಒಂಜಿ ಪ್ಲೇಟ್ ಗ್ ಯಾನ್ ಉಂದು ದೆತ್ತಿ ತುಲೆ ಮಸಾಲ ಕಡೆದೀನ. ಇತ್ತೆ ನಮ ನೆಕ್ಕ್ ಎಡ್ಡೆ ಮುಂಚಿದ ಪೊಡಿ ಅರ್ಧ ಚಮಚ ಬೊಕ ಒಂದು ಕಾರ್ನ್ ಫ್ಲೋರ್ ಒಂಜಿರ್ದ್ ಒಂಜರೆ ಚಮಚ ಒಂದು ಅರಿತ ಹಿಟ್ಟು ಒಂಜರೆ ಚಮಚ. ನೆಕ್ಸ್ಟ್ ನಮ ನೆಕ್ಕ್ ಮಂಜಲ್ದ ಪೊಡಿ ಒಂಜಿ ಅರ್ಧ ಚಮಚದಾತ್ ಮಂಜಲ್ದ ಪೊಡಿ ಪಾಡೊಡು. ಇತ್ತೆ ಉಪ್ಪು ಪಾಡೊಂದುಲ್ಲೆ ನಿಕ್ಲ ಅನುಸಾರ ಯಾಮೂಲು ಒಂಜರೆ ಚಮಚ ಉಪ್ಪು ಪಾಡಿಯೆ. ಉಪ್ಪು ಪುಳಿ ಕಡಕ್ ಬುರೊಡು ನೆಕ್ಕ್. ಬೊಕ ತುಲೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜಿ ಸ್ಪೂನ್ ದಾತ್ ಬೊಕ ಒಂಜಿ ಮಲ್ಲ ಲಿಂಬೆ ಐತ ರಸ ದೆತ್ತ್ ಪಾಡಿಯೆ. ಉಂದೆನ್ ಶೋಕ್ ಇಂಚ ಮಿಕ್ಸ್ ಮಲ್ಪೊಡು ನಮ ತುಲೆ ಶೋಕ್ ಮಿಕ್ಸ್ ಆಂಡ್. ಇತ್ತೆ ಮೀನುನು ನಮ ನೆಕ್ಕ್ ಮೊರೆತ್ ದಿವೊಡು. ತುಲೆ ಯಾನ್ ಫಸ್ಟ್ ಗೆ ಮೀನ್ ಮೂಲು ದೆಕ್ಕುದು ಇಂಚ ಕಟ್ ಮಲ್ತ್ ದಿವೊಂದೆ ಅಲ್ಪ ಅಲ್ಪ ಅವಂಚ ಕಟ್ ಮಲ್ತಿನ ಶೋಕು ಮಸಾಲ ಒಯ್ಪುಂಡು ಮೀನು. ಇತ್ತೆ ತುಲೆ ಉಂದೆನ್ ಇಂಚ ಶೋಕು ಮಸಾಲಡ್ ಮೊರೆತ್ತುದು ನಮ ದೀವೊಡು. ಒಂಜಿ 40 ನಿಮಿಷ ದೀಂಡ ಶೋಕು ಆಪುಂಡು. ಅಂಚಲ ಟೈಮ್ ಇಜ್ಜಿಂಡ ಅರ್ಧ ಗಂಟೆ ಅಂತೂ ದೀವೊಡೆ. ಅವು ಮಸಾಲ ಏತ್ ಪೊರ್ತು ದೀಯರ ಆತ್ ಪೊರ್ತು ಶೋಕು ಟೇಸ್ಟ್ ಬರ್ಪುಂಡು ಮೀನು. ಇತ್ತೆ ತುಲೆ ಉಂದು ಶೋಕು ಐಕ್ ಇಂಚನೆ ಮೀನುಗ್ ಮಸಾಲ ತಾಗವೊಡು. ಪೂರ ಮೀನುಗ್ಲ ಇಂಚನೆ ಮಸಾಲ ತಾಗದ ನಮ ದೀಕ. ಇಂಚೋರ ನಿಕುಲು ಖಂಡಿತ ಮಲ್ಪಲೆ ಮಸ್ತ್ ಶೋಕ್ ಆಪುಂಡು. ಟೇಸ್ಟ್ ಅಂತೂ ಸೂಪರ್ ಆಪುಂಡು. ಯಾನ್ ಮುಲ್ಪ ರವಾ ಪಾಡ್ದಲ ಫ್ರೈ ಮಲ್ತ್ ತೋಜ್ಪಾವೊಂದುಲ್ಲೆ ರವಾ ಪಾಡಂದೆಲ ಮಲ್ತ್ ತೋಜ್ಪಾವೊಂದುಲ್ಲೆ. ನಿಕುಲು ಬೇತೆ ಮೀನುಗ್ಲ ಇಂಚ ಮಸಾಲ ಪಾಡೊಲಿ. ಇತ್ತೆ ತುಲೆ ಉಂದೆನ್ ನಮ ಮುಚ್ಚಳ ಮುಚ್ಚಿದ್ ಬುಡ್ಕ. ಇತ್ತೆ ಒಂತೆ ಒಂಜಿ ಅರ್ಧ ಗಂಟೆ ಕರಿ ಬೊಕ್ಕ ಎನ್ನ ಮೂಲು ಒಂಜಿ ಗಂಟೆನೆ ಆಂಡ್ ಮಸಾಲ ಪಾಡ್ದ್ ಉಂದೆನ್ ನಮ ಕಾಯ್ಪೊಡು ಫ್ರೈ ಮಲ್ಪೊಡು. ಇತ್ತೆ ಫಸ್ಟ್ ತುಲೆ ರವಾ ದೆತ್ತೊಂದೆ ಯಾನ್ ಮೂಲು. ಇತ್ತೆ ಮೀನುದ ಇಂಚ ಬಂಜಿದ ಅಡಿಟ್ ಮಸಾಲ ಇತ್ತಿನ ಅವೆನ್ ಪೂರ ದೆತ್ತೊನುಡು. ಈ ಜನ ನಮಕ್ ಅವು ತಿಂದ್ರೆ ಶೋಕ್ ಆಪುಜಿ. ಬೊಕ ತುಲೆ ಇಂಚ ಚೂರು ಐತ ಮೇಲ್ಗ್ ಮಸಾಲ ತಾಗದ್ ನಮ ರಡ್ಡ್ ಸೈಡ್ಲ ರವನ ಎಡ್ಡೆ ಕೋಟ್ ಮಲ್ಪೊಡು ಇಂಚ. ಬೊಕ ನಮ ಎಣ್ಣೆ ಕಾಯರೆ ದೀಯತ. ಎಣ್ಣೆಲ ಆತೆ ಒಂಜಿ 3 ಸ್ಪೂನ್ ಎಣ್ಣೆ ಆವೊಡು ಅವೇರ್ ಜಾಸ್ತಿ ಬೊಡ್ಚಿ. ತುಲೆ ಒಂಜಿ 3 ಸ್ಪೂನ್ ದಾತ್ ಎಣ್ಣೆಡ್ ನಮ ಇಂಚ ಪಾಂಡ ಆಂಡ್. ಯಾಮೂಲು ತಾರದೆಣ್ಣೆ ದೆತ್ತೊಂದೆ. ತಾರದೆಣ್ಣೆಡಂತೂ ಸೂಪರ್ ಆಪುಂಡು ಮೀನ್ದ ಫ್ರೈ. ನಿಕುಲು ಅವರ ಖಂಡಿತ ಟ್ರೈ ಮಲ್ಪಲೆ. ತುಲೆ ಇತ್ತೆ ನನೊಂಜಿ ಮೀನ್ಲ ಅಂಚನೆ ಯಾನ್ ರವಡ್ ಕೋಟಿಂಗ್ ಮಲ್ತ್ ಪಾಡೊಂದುಲ್ಲೆ. ನನೊಂಜಿ ಮೀನ್ ಯಾನ್ ರವ ಪಾಡಂದೆ ನಿಕ್ಲೆ ಮಲ್ತ್ ತೂಪೆ ತುಲೆ. ಮಸಾಲನ ಶೋಕು ಇಂಚ ಪಾಡ್ದ್ ಮೀನುಗ್ ಎಣ್ಣೆಡ್ ಪಾಡ್ಗ. ಐತ ಮೇಲ್ಗ್ ಕುಡ ಒಂತೆ ಮಸಾಲ ತುಲೆ ಇಂಚ ಮೇಲ್ಗ್ ಕೋಟ್ ಮಲ್ಪೊಡು ಖಾಲಿ ಮಸಾಲನೆ. ನೆಕ್ಕ್ ಯಾನ್ ರವ ಪಾಡ್ದಿಜಿ. ಇತ್ತೆ ನಮ ಉಂದೆನ್ ಕಾಯಗ. ಬೊಕೊಂಜಿ ಫ್ರೆಂಡ್ಸ್ ಉಂದು ಚೂರೇ ಚೂರು ಮಸಾಲ ಕೋಟಿಂಗ್ ಬುಡ್ಪುಜಿ ಇಂಚ ಮಲ್ತಂಡ ಸೂಪರ್ ಆಪುಂಡು. ಬೈಂಡಿಂಗ್ ಅಂತೂ ಸೂಪರ್ ಬರ್ಪುಂಡು. ನಮದಲ ತೆತ್ತಿ ಪಾಡ್ದಿಜ ಆಂಡಲ ಬೈಂಡಿಂಗ್ ಸೂಪರ್. ದಾಯೆ ಪಂಡ ನಮ್ಮೂಲು ಕಾರ್ನ್ ಫ್ಲೋರ್ ಪಾಡ್ದ ಬೊಕ ಅರಿತ ಹಿಟ್ಟು ಪಾಡ್ನೆದಾತ್ರ ಮಸ್ತ್ ಒಂಜಿ ಕ್ರಿಸ್ಪಿ ಆದ್ ಬರ್ಪುಂಡು ಮೀನ್ದ ಫ್ರೈ. ನಿಕುಲು ಖಂಡಿತ ಅವರ ಟ್ರೈ ಮಲ್ಪಲೆ ಇಂಚ. ಈ ಮಸಾಲ ಅಂತೂ ಕೇನೊಡ್ಚಿ ಸೂಪರ್ ಆದಿಪ್ಪುಂಡು. ತುಲೆ ನಮ್ಮ ಮೀನ್ ಫ್ರೈ ಒಂಜಿ ಸೈಡ್ ಆಂಡ್ ನನೊಂಜಿ ಸೈಡ್ ಮಗ್ತ್ ಪಾಡ್ಯ. ಚೂರ್ಲಾ ಮಸಾಲ ಬೊಡ್ತುಜಿ ತುಲೆ ಕೋಟಿಂಗ್ಲ. ಇತ್ತೆ ನಮ ಉಂದೆನ್ 4 ಸೈಡ್ಲ ಶೋಕು ಕಾಯೋಡು. ದಾಯೆ ಪಂಡ ನಮ ಶಾಲೋ ಫ್ರೈ ಮಲ್ತೊಂದುಲ್ಲ ಒಂತೆ ಎಣ್ಣೆ ಪಾಡ್ದ್. ಅಂಚ ಡೀಪ್ ಫ್ರೈ ಆಂಡ ಇಂಚ ಮಲ್ಪೊಡುಂದಿಜ್ಜಿ. ನಮ ತುಲೆ ಇಂಚಲ 4 ಸೈಡ್ಲ ಶೋಕು ಕಾಯವೊಡು. ಐತ ಮಸಾಲ ಶೋಕು ಫ್ರೈ ಆವೊಡು ಮೀನ್ಲ ಬೇಯೋಡು. ತುಲೆ ಯಾನ್ ಕೂಡ ಅವೆನ್ ಬೊಕ್ಕೊಂಜಿ ಸೈಡ್ಲ ಇಂಚನೆ ಫ್ರೈ ಮಲ್ತೊಂದುಲ್ಲೆ. ಮಸ್ತ್ ನಮಕ್ ಒಂಜಿ ಟೊಮೆಟೊ ಸಾರು ಇತ್ತಂಡ ಈ ಮೀನ್ದ ಫ್ರೈ ಇತ್ತಂಡ ಮಸ್ತ್ ಒಂಜಿ ಎಡ್ಡೆ ಕಾಂಬಿನೇಷನ್ ಟೊಮೆಟೊ ಸಾರುಗ್ಲ ಈ ಮೀನ್ದ ಫ್ರೈಗ್ಲ. ತುಲೆ ಇತ್ತೆ ಮೀಡಿಯಂ ಫ್ಲೇಮ್ಡೇ ಈ ಮೀನನ್ನು ಕಾಯ್ತೀನಿ. ನಮ್ಮ ಮೀನ್ ಫ್ರೈ ತುಲೆ ರೆಡಿ ಆಂಡ್. ತೂಯರತ ಫ್ರೆಂಡ್ಸ್ ಚೂರೇ ಚೂರು ಕೋಟಿಂಗ್ ಬುಡ್ತುಜಿ. ನಮ್ಮ ರವಾ ಪಾಡಂದಿನಲ್ಲ ಮಸಾಲ ಏತ್ ಶೋಕು ಕೋಟಿಂಗ್ ಪತ್ತುದುಂಡು ತುಲೆ. ನಿಕ್ಲೆಗ್ ಇಷ್ಟ ಆಂಡಂದ್ ಎನ್ನುವೆ. ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ತ್ ಎಂಚಾತ್ಂಡ್ ಪನ್ಲೆ. ನಿಕುಲು ಕಮೆಂಟ್ ಮಲ್ತ್ಂಡ ಎಂಕ್ ಮಸ್ತ್ ಖುಷಿ ಆಪುಂಡು, ನನಾತ್ ವೀಡಿಯೋ ಪಾಡ್ರೆ ಇಂಟ್ರೆಸ್ಟ್ ಆಪುಂಡು. ಬೊಕ್ಕ ಆಯಿನಾತ್ ಜನಕ್ ಶೇರ್ ಮಲ್ತ್ದ್ ನಮ್ಮ ಈ ತುಳು ಚಾನೆಲ್ಗ್ ಸಪೋರ್ಟ್ ಮಲ್ಪಲೆ. ಇತ್ತೆ ತುಲೆ ನಿಕ್ಲೆಗ್ ಯಾನ್ ಮೀನು ಓಪನ್ ಮಲ್ತ್ ತೋಜ್ಪಾವೆ ಏತ್ ಶೋಕ್ ಆತುಂಡು ತೂಲೆ. ಮಸಾಲ ಪೂರ ಶೋಕಾದ್ ಪತುದುಂಡು, ದಾಯೆ ಪಂಡ ಯಾನ್ ಒಂಜಿ ಗಂಟೆನೆ ದೀಯೆ ಮೀನುನು. ನನ ರವತ ತುಲೆ, ನಿಕ್ಲೆ ರವ ಕೋಟಿಂಗ್ ದೆತ್ತ್ ತೋಜ್ಪಾವೊಂದುಲ್ಲೆ ತುಲೆ. ಗ್ರೀನ್ ಗ್ರೀನ್ ಆದ್ ಶೋಕ್ ಮಸಾಲ ಪತುದುಂಡ್ಲ, ಅಂಚನೆ ಮೀನು ಫ್ರೈಲ ಸೂಪರ್ ಆತುಂಡು. ಏಪಲ ನಮ ಕೆಂಪು ಮಸಾಲಡೆ ಫ್ರೈ ಮಲ್ಪುವ, ಇಂಚ ವರ ನಿಕುಲು ಖಂಡಿತ ಫ್ರೈ ಮಲ್ಪಲೆ. ಮಸ್ತ್ ದಾಲ ನಿಕ್ ಇಂಗ್ರೀಡಿಯೆಂಟ್ಸ್ ಇಜ್ಜಿ. ನಿಕ್ಲೆ ಇಷ್ಟ ಆಂಡಂದ್ ಎನ್ನುವೆ. ಮಾತೆರೆಗ್ಲಾ ಧನ್ಯವಾದ.